ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇದಕ್ಕೆ ನಾಷ್ಟಾಗೆ ನೀರು ದೋಸೆ ಚಟ್ನಿ ಅತ್ತು ಕೊಡೆದ ಕೈ ಪಿತ್ತಂಡು ಅಂಚದನ್ನು ಚಟ್ನಿ ಮಂದಿದ್ದೆ. ಇನಿ ಸಂಡೇ ಅಂತ ಕ್ಲೀನಿಂಗ್ ಪೂರ ಮಲ್ಪುಗಂತ ಇಜ್ಜುಂಡಲ ನಾನು ಗ್ಯಾಸ್ ಟೇಬಲ್ ಪೂರ ಡೈಲಿ ಕ್ಲೀನ್ ಮಲ್ಪೆ. ಸಂಡೇ ಒಂತೆ ಕಿಚನ್ನ ಕ್ಲೀನ್ ಬೊಕ ಹಾಲ್ ಇದು ಪೂರ ಕ್ಲೀನ್ ಮಲ್ತದಿಕ್ಕಂತ ಬಲೆ ಪೂರ ಪತ್ತುನದ ಆಯ್ತು ಕ್ಲೀನ್ ಮಲ್ಪುಗಂತ ಕ್ಲೀನ್ ಮಲ್ತೊಂದುಲ್ಲೇನೆ. ಪಟಾಪಟ್ ಕೆಲಸ ಮಲ್ತುಂಡೆ ಪೂರ ಕೆಲಸ ಪಟಾಪಟ್ ಹಾಕೊಂಡು ಬೊಕ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ. ಏನು ಪಟಾಪಟ ಕಾಂಡವರ ಕೆಲಸ ಮಲ್ತದ್ದು ಬೊಕ್ಕ ಕುಳ್ಳುಂಡ ಮಲ್ಲ ಇತ್ತಂದು ಇನಿ ಸಂಡೇ ಅದೇ ಅಂಚ ಚಿಕನ್ಲ ಮಲ್ಪರ ಉಂಡು ಪೂರ ರೆಡಿ ಮಲ್ಪೊಡ್ದು ಬೋರ ಕ್ಲೀನಿಂಗ್ ಮಲ್ತೊನ್ಗ ಬಂದು ಚಾ ಪೂರ ಆತಂದಿತ್ತೆ ಚಾತ ಬಾಜನ ದೆಕ್ಕರೆಲ್ಲ ಉಂಡು ಐದು ಮಿನಿಟ್ ಅವರ ಕ್ಲೀನ್ ಮಲ್ತದ್ದು ಬೊಕ ಬಾಜನ ದೆಕ್ಕ ದೀಪೆ ಬಂದು ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ. ಹೊರ ತಾವು ಕ್ಲೀನ್ ಹಂಡು ಐತೆ ಒಂಚೂರು ಬಾಜನ ಪೂರ ದೆಕ್ಕಿಗ ಬಂದು ನೀರು ದೋಸೆ ಮಲ್ದಿತ್ತೆ ಈಗ ಕಾವಲಿ ಪೂರ ಇತ್ತಂಡು ಅವಿನ ದೆಕ್ಕರೆಲ್ಲ ಇತ್ತಂಡು ಕರೆಕ್ಟ್ ದಿನ ವ್ಲಾಗ್ಲದೆಲ್ಲ ಮಲ್ತಿರ್ತೀವಿ ಅಂಚ ಇನ್ನಿ ವ್ಲಾಗ್ ಮಲ್ಪಗ ಬಂದು ದೋಸೆ ಮಲ್ತೀನಿ. ಕಿಚನ್ದವರ ಕೆಲಸ ಪೂರ ಅಂಡ ಹೋಗೋ ಕೆಲಸ ಇಲ್ಲ ನಾನು ಜಾಸ್ತಿ ಬೇತದಲ್ಲಿ ಕೆಲಸ ಇದ್ದಿ ಅದು ಕಿಚನ್ದವರ ಫಸ್ಟ್ ಕೆಲಸ ಮಲ್ತೊನ್ಗಂದ್ರೆ ಒಂದು ಪೂರ ಕ್ಲೀನ್ ಆಂಡೈತೆ ದೆಕ್ಕಿನೇನು ದೀಪೆ ಇಂಚಿನ ಪೂರ ಕೆಲಸ ಆಂಡು. ಸಂಡೇ ಅಂಚಾದಿನಿ ಚಿಕನ್ ತಗೊಂಡು ಬೈದರೆ ಇನ್ನು ಕಡೆಗೆ ಚಿಕನ್ ಸಾರು ಮಸ್ತ್ ದಿನ ಚಿಕನ್ ಮಲ್ಪಂದೆ ದಯಪಂಡ ಮೀನೇ ಇತ್ತಂದೆ ಫ್ರೆಶ್ ಮೀನು ಮಸ್ತ್ ಚಿಕನ್ ಬಂದಿದ್ದೆ ಅದಕ್ಕೆ ಜಾಸ್ತಿ ಮೀನೇ ಕಂಡಿದ್ದಾರೆ ಚಿಕನ್ ಕಂಡಿಟ್ಟಿದ್ದಾರೆ ಇಲ್ಲಿ ಚಿಕನ್ ಕಂದಿರು ಚಿಕನ್ ಸಾರು ಮಲ್ಪರಂದು ರೆಸಿಪಿ ಪೂರ ಪಾಡ್ದೆ ಮಸ್ತ್ ಸರ್ತಿ ಚಿಕನ್ದ ಬೇತೆ ರೆಸಿಪಿ ಪಾಡ್ದೆ ಒಂದುಲ ಬೋಟ್ ಅಂಚನಿಗೆ ಶೇರ್ ಮಲ್ಪೋಯನು ದೂರೆ ಚಿಕನ್ ಸಾರು ಮಲ್ಪರೆ ಸುಮಾರು ಕೆಲಸ ಉಂಟು ಸಾರೇ ಉಂಟು ತಿಪ್ಪಲ ಕರೆ ಉಂಟು ಚಟ್ನಿ ಪೂರ ಎಲ್ಲವರ ಹೆಸರೇ ಸುಮಾರು ಕೆಲಸ ಉಂಟು. ಇಂಕ್ ಒಂದೊಂಜಿ ಬಂಗದ ಕೆಲಸ ಇಂಕ್ ಕುಲ್ಲರ ಆಪಿನಿಜ್ಜಿ ತಾರೈ ಪಿರೇರೆ ಅವು ಒಂಜಿ ಮಸ್ತ್ ಬಂಗ ಆಪಿನಿ ಇತ್ತೆ ಅವರ ಪಟಪಟ್ ಸುರುಟ್ ತಾರೈ ಪೂರ ಪಿರೇದಿ ಒಮ್ಮೆ ಅದು ಬೊಕ ಕೈ ಮಲ್ಪರೆ ಈಸಿ ಆಪುಂಡು ತಾರೈ ಪಿರೆ ಒಂದುಲ್ಲೆ ಏನು ಅವಲಿಪ್ಪನಕಲ್ ಅಂಚನೆ ಶ್ರೇಯರ ಬೊಕ ಹಸ್ರ ಜಂಡ ಪನ್ಪಿನಿ ತಾರೈ ಪಿರೇದ್ ಕೊರ್ಲೇದಂದ್ರೆ ಪಿರೇದ್ ಕೊರೊಂದಿತ್ತೇರು ಇತ್ತೆ ಚಿಕನ್ಗೆ ಮಸಾಲ ಪೂರ ರೆಡಿ ಮಲ್ದೆ ನೀರುಳ್ಳಿನ ಫ್ರೈ ಮಲ್ತಿದ್ದೆ ದೇಕ್ ಪಂಡ ಅವು ಅಂಚೆ ಫ್ರೈ ಮಲ್ತು ನಮ್ಮ ಪಾಡ್ಯಡ ಬೇಗ ಹಾಲು ಹಾಪುಜಿ ಚಿಕನ್ ಪೂರ ಬೆಚ್ಚ ಮಲ್ತು ಜಡಲ್ಲ ಬೇಗ ಹಾಲು ಹಾಪುಜಿ ಒಂದು ಪೂರ ಮಸಾಲ ಪಾಡ್ದು ಗ್ರೈಂಡರ್ ಪಾತ್ರೆ ರೆಡಿ ಮಲ್ತೊಂದುಲ್ಲೆ ಒಂದು ತಾರೈದ ಪೇರ್ಗಿಪ್ಪರೆ ಮುಲು ಚಿಕನ್ ಪೂರ ಕ್ಲೀನ್ ಮಲ್ತದ್ದು ಒಂಜಿ ಬಾಣಲೆ ಪಾಡ್ದೀತೆ ಇತ್ತೆ ಮಸಾಲ ಕಡಿದ್ಲ ರೆಡಿ ಆತೀನಿ ಎಣ್ಣೆಕ್ಕೆ ಪಾಡ್ವೆ. ನಾನು ಎಣ್ಣೆ ಒಗ್ಗರಣೆ ದಾಲ ಪಾಡ್ದಿಸಿ ಫಸ್ಟ್ ಇಂಚೆನೆ ಚಿಕನ್ ಬೇಯರೆ ದೀಪಿನಿ ಇತ್ತೆ ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿ ಕಟ್ ಮಲ್ತದ್ಲ ಪಾಡ್ವೆನಿಕ್ ಅಂಚನೆ ಒಂತೆ ಬೇರ್ ಸೊಪ್ಪುಲ ಪಾಡೋಡು ನಿಕ್ ಬೇಯ್ಯನಾಗ ಎಣ್ಣೆದಲ್ಲ ನಮ್ಮ ಪಾಡೋಜದ ಅಂಚದ ಬೇರ್ ಸೊಪ್ಪುಲ ಒಂತೆ ಪಾಡೋಡು ಬೇರ್ ಸೊಪ್ಪುಲ ಪಾಡಿಯನು ಇಂಚ ಪಾಡ್ದುವರ ಚಿಕನ್ ಬೇಯ್ಪದ್ದು ಬೊಕ್ಕ ತಾರೈದ ಪೇರು ಪಾಡ್ದು ಒಗ್ಗರಣೆ ಕೊರ್ಪಿನೇನು ಐತ ರುಚಿ ಮಸ್ತ್ ಇಟ್ಟಿಪ್ಪುಂಡು. ಇನ್ನೇನು ರೆಸಿಪಿ ಪಾಡ್ದೆ ಅಂಡಲ ಕೂಡಲ ಏರ್ಲ ಜಾಸ್ತಿ ಅನ್ನ ತೂತು ಜರ ಬಂದು ವ್ಲಾಗ್ಲ ಶೇರ್ ಮಲ್ತೊಂದುಲ್ಲೆ. ಸರಿ ಮಿಕ್ಸ್ ಮಲ್ತೊನ್ಗ ಒಂದಿನ ನೆಕ್ ನೀರ್ದೆಲ್ಲ ಪಾಡ್ದಚಿ ತೂಪುಡೆ ಒಂಚೂರು ತೊರತ್ತದಿತ್ತೆ ನೀರು ಪಾಡೋಡು ಬಂದು ಜಾಸ್ತಿ ನೀರು ಪಾಡ್ರೆ ಇಜ್ಜಿ ನೀರು ಬೊಕ್ಕ ಜಾಸ್ತಿ ಅಂಡಲ ಎಡ್ಡೆ ಹಾಪುಜಿ ಬೆಯ್ಯನಾಗ ಒಂದು ಹದ ನೀರು ಇಕ್ಕೊಂಡು ಬಾಯಿ ಮುಚ್ಚಿದ್ದು ಬೇಯರ್ ಬಿಡ್ತಂತೆ
ಒಂಜಿ ಕುದಿ ಬರೊಂದುಂಡತಿ ಇತ್ತೇನು ಉಪ್ಪು ಪಾಡುವೆ ರುಚಿಗೆ ಬೋಡು ಅದು ಉಪ್ಪು ಪಾಡೊಂದುಲ್ಲೆ. ಸರಿ ಕುದಿ ಬೈದಂಡು ಬೇಯೊಂದು ಬೈದನ್ ಚಿಕನ್ ಬಾಯ್ಲರ್ ಚಿಕನ್ ಬೇಯರ ಜಾಸ್ತಿ ಟೈಮ್ಲ ತಾಗುಜಿ ಬೇಗ ಬೇಯ್ಪುಂಡು ಬೇಯೊಂದು ಬೈದಿನಿ ಕಮ್ಮೆನೆ ಮಸ್ತ್ ಎಡ್ಡೆ ಬರೊಂದುಂಡು. ಸಾರೆದ ಎಣ್ಣೆ ಪಾಡ್ದ ಎಣ್ಣೆನ ಒಗ್ಗರಣೆ ಕೊಡ್ತೀನಿ. ಒಗ್ಗರಣೆ ಕೊಡ್ತು ಜಡೆಲ್ಲ ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರೊಂದುಂಡು. ಇತ್ತೆ ಪೇರು ಮೈತೊಂದುಲ್ಲೆ ಯಾನು ದಪ್ಪ ಪೇರು ಗೆತ್ತಿದ್ದೀನಿ ಮೈತೊಂದುಲ್ಲೆ. ಈಗಲೆಗ್ ಇಡ್ಲಿ ಪೂರ ಪೋಡಾಂಡು ಈತೆ ಯಾನು ರೊಟ್ಟಿಗೆ ಮಲ್ತೊಂದುಲ್ಲೆ ಅಂಚದಂತ ಜಾಸ್ತಿ ನೀರು ಪಾಡ್ದು ಕೊತ್ತೇರೆ ಬುಡಿಯೆ ಒಗ್ಗರಣೆ ಎಲ್ಲ ರೆಡಿ ಮಲ್ತೊಂದುಲ್ಲೆ. ಚಿಕನ್ ರೆಡಿ ಆತುಂಡು ಇತ್ತೆ ಒಗ್ಗರಣೆ ಪಾಡೊಂದುಲ್ಲೆ. ತಾರೆದೆಣ್ಣೆ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಬೆಳ್ಳುಳ್ಳಿ ಎಂಚ ಕಾಯ್ದುಂಟುಲ್ಲೆ ಎಂಚ ಕಾಯೋಡು ಒಗ್ಗರಣೆ ಪಾಡೋಡು ಇಷ್ಟೇ ಒಂಜಿ ಬೇಯಿಸ್ಕೊಂಡು ಎಂಚಿಡು ಪೂರ ಕೆಲಸ ಒಂದು ಬನ್ನ ಎನ್ನ ಕಣನನ್ನೆಲ್ಲ ಪೂರ ಕ್ಲೀನಿಂಗ್ ಒಂದುಂಡು. ಸಂಡೆ ಆಯ್ತು ರಜೆ ಇತ್ತು ನಂಚದು ಪೂರ ಕ್ಲೀನ್ ಮಾಡ್ತಿದ್ವಿ ಒಂದುಲ್ಲೇರು ಬಲೆ ಪೂರ ಗೆತ್ತಿದ್ದು. ಅಂಚಿಡು ತಾರಾಯಿ ತಿಪ್ಪಲಕ್ಕ ಎಲ್ಲ ಪೂರ ಇತ್ತಂಡು ಬಂಡೆತೇನು ತಾರಾಯಿ ತಿಪ್ಪಲಕ್ಕ ಒಂದು ಉಳ್ಳೇರು. ಆ ತಾರಾಯ್ಕೆಲ್ಲ ಒಂತೆ ಕಡಕ್ ಹಾಕೊಂಡು ನಂಚದ ಪಕ್ಕ ಗಿಪ್ಪರೆಲ್ಲ ಬರೊಂದಿಕ್ಕೆಲ್ಲ ಬೆಡ್ಡೆ ಬರ್ಕೊಂಡು ಪಕ್ಕ ಹಾಕೊಂಡು 2-3 ಪೊಂಗುಲ ಇತ್ತಂಡು ತಿಂಡ್ರೆಗ್ ತಿಕ್ಕಂಡು ಇಂಚಿಡು ಮಧ್ಯಾಹ್ನ ಆಡು ಮೀದು ಪೂರ ಬತ್ತೆರು ಒಣಸಗ್ ರೆಡಿ ಮಾಡ್ಕೊಂಡು ಕೋರಿ ರೊಟ್ಟಿ ಎರೆಗ್ ಪೂರ ಇಷ್ಟ ಕಮೆಂಟ್ ಮಾಡ್ಲೆ ಕೋರಿ ರೊಟ್ಟಿ ಇಷ್ಟನೇ. ನಮ್ಮನ್ನ ಓಲ್ಡ್ ರೆಸಿಪಿ ಒಂದು ದುಂಬುಡು ದಿಂಚಿ ಮಲ್ತೊಂದು ಬರೊಂದಿಕ್ಕಿನ ಅಂಚನೆ ಅನ್ನ ಟ್ರೈ ಮಾಡ್ದೀನಿ. ಒಂದು ವಿಡಿಯೋನಿಗೆಲ್ಲ ಇಷ್ಟ ಒಂಚೂರು ಲೈಕ್ ಮಾಡ್ತಲೆ ಕಮೆಂಟ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಸಬ್ಸ್ಕ್ರೈಬ್ ಮಜರಾಗುಲು ಸಬ್ಸ್ಕ್ರೈಬ್ ಮಾಡ್ತಲೆ. ಓಕೆ ಬಾಯ್.